Hello everyone, good morning, good afternoon, good evening. Welcome back to Deech vlog, guys. ಇನಿ ಶನ್ ಐತಾರದ ಐತಾರದ ರಾತ್ರಿದ ಸಂದರ್ಭ ಎಮ್ಮ ಇಂಕ್ಲ ಕಜಿನಗಳು ಬತ್ತಿತ್ತರು ಅಕ್ಲೆಂತೆ ಬುಡ್ರೆ ಪೋವೊಂದುಲ್ಲ ಅಂಚೆನೆ ಅಕ್ಲೆ ಬುಡ್ರೆ ಪೋಪುನೊಟ್ಟಿಗೆ ಏನು ವ್ಲಾಗ್ ಬರ್ತುಂಡು ಬಡಿಕೆ ಎನ್ನ ವ್ಲಾಗ್ ಬಡಿಕೆ ಆಯ್ತು ಎಂಕ್ಲಿತ್ತ ಅಕ್ಲೆನ ಬುಡ್ರೆ ಪೋವೊಂದುಲ್ಲ. ಅಂಚೆನೆ ಅಲ್ಪ ಒಂಜಿ ಕೈತಲ್ ಒಂಜಿ day to day day to day ಒಂಜಿ ಸೂಪರ್ ಮಾರ್ಕೆಟ್ ಉಂಡು. ಅಡೆ ಅಡೆ ಪೋದು ಒಂಜಿ ಎಲ್ಲಿ ಮತ್ತೆ ಶಾಪಿಂಗ್ ಮಂತದು ಬೊಕ್ಕ back to home. Day to day ಪಂಡ ಇಲ್ಲಿ ಇಲ್ಲಿ ಐಟಮ್ ಮಲ್ಲ ಮಲ್ಲ ಐಟಮ್ ಮಾತ ಕಮ್ಮಿ ದಿಕ್ಕು. ಅಂಚ ಎಂಕ್ ಕಮ್ಮಿದ ಬೋಡು, ಎಂಕ್ ಕಮ್ಮಿ ದಕ್ಲಂತೆ. ಡೇ ಟು ಡೇ ಮೇನ್ ಐತ ಅವರ ಬೇರೆ ಬೇರೆ. ಕಮ್ಮಿ ಕಮ್ಮಿದನೆ ಪಾಡ್ದು ಈ ತಾಪುನಿ. ಬೇರೆ ಕಮ್ಮಿದ ಬೋಡಿಗೆ. ಅದು ಕಮ್ಮಿದ ಟಾಯ್ಸ್ ಮಾತ್ರ ತೊಂದರೆ because ಎಂಚಲ ಗೊಬ್ಬು ಜೇರಾಕಲ್ಲ. ಫೋನ್ ಎಲ್ಲ ಪೋಡದೆ ಹಾಲ ಹಾಲ ಒಂಜಿ ಬೇರೆ ಒಂದು ಕಾಸ್ಟ್ ಇದ್ದಾರ ಮತ್ತ. ಆರ್ಲ ಸಿಂಪಲ್ ಗೈ. ಯಾನಿಲ್ಲ, ಯಾನಾಗ ಲೋಟೆ ವರ್ಕ್ ಅಂದಿತ್ತೀನಿ. ಹೋಯ್ತು ಕಮ್ಮಿ ಇದೆ ಏರಿ. ಗೊಬ್ಬರ. ಗೊಬ್ಬರ. ನೋಡಿ, ಪುಡ ಪುಡದು ವಾರ್ಡ್ ಮಲ್ಲೇಜಿಂದ. ಲೋಟೆ ತೊಟ್ಟೆ. ಆಯ್ತು, ತೊಟ್ಟೆ ಇದ್ದಾನೆ ಯಾವುದು? ಧರ್ಮ. ಓಕೆ, ಪೊಯ್ ಜಾಪುಂಡು ತುಕ ವಂಡಿ ಒಂಜಿ ಗಾಡಿ ದೀದ್ ಪಿರ ಒಂಜಿ ಗಾಡಿ ದೆಪ್ಪುನಿ. ಎಂಕ್ಲನ ಟ್ರಿಕ್ಸ್ ದಾಪಂಡ ಇಜಿನ ಪಾರ್ಕಿಂಗ್ ದಿಕ್ಕುಜಿ. That is why parking ಮಸ್ತ್ ಪ್ರಾಬ್ಲಮ್ ಉಂಡು. ಪಂಡ ಉಂದು ಮಾತ ಪೇಯ್ಡ್ ಪಾರ್ಕಿಂಗ್ ಅಂಡಲ ಎಂಕ್ಲು ಫುಲ್ ಆ ಪೇಯ್ಡ್ ಪಾರ್ಕಿಂಗ್ ಇತ್ತಂದಲ್ಲ ಫುಲ್ ಆದಿಪ್ಪುಂಡು. So we have to adjust. ಸ್ನೇಹಿತರೆ, ಎಂಕಲ್ ಇತ್ತ ಇಡ ಪೋದು ಬತ್ತ ಅವಡೆ ಡೇ ಟು ಡೇ ಮಾರ್ಕೆಟ್ ಪೋದು ಬತ್ತ. ಎಲ್ಲಿ ಶಾಪಿಂಗ್ 20 ದಿರಮ್, 30 ದಿರಮ್ ಅಂಚೆ ನಿಂಗೆದ ಬತ್ತ ಒಳ್ಳೆ ಬತ್ತ ಹೌದಿಲ್ಲ. ರಾಸ್ ರೆಸ್ಟೋರೆಂಟ್ ದಾರಾಸ್ ಒಂದು ರಾರ ಹತ್ತಮಿತ ರಾರತ್ ಲಾಸ್ಟ್ಗೆ ಎಸ್ ಸೇರ್ಪಾರ್ದು. ಅಂಚನೆ ಬೋದು ಉಲೆ ಬಣ್ಣ ತಿಕ್ಕೇರಿ. ನಮ್ಮ ಊರ್ದಾರ್ ಸಾಯ್ಬೇರು ಸಾಯ್ಬೇರು ಬಾಯಿ ಒಂಜಿ ಎಡ್ಡೆ ರೀತಿ ಎಂಕ್ಲೇನ್ ಎದುಕೊಂಡ್ಯಾರ ಎದುಕೊಂಡು. ಒಂಜಿ ಬಾರಿ ಅವ ಲಕ್ಕೈನ. ಸೀರಿಯಲ್ ಮಾತ್ರ ವ್ಯವಸ್ಥೆ ಮಂತ ಕೊರ್ತು. ಊರ್ದಾಕ್ಲು ಬಣ್ಣ ಒಂಜಿ ಏತ್ ಮರ್ಯಾದೆ ಕೊರಿ ಬಂಡ ಈತ್ ಕೊರಿಯರು. ಅಂಚನೆ ನಿತಿನರಿಗೆ ಆ ಆ ನಿತಿನ್ ಬಾಯಿಗೆ ಆ ಮರ್ಯಾದೆ ತೂದರಿಗೆ ಆ ಶೋರ್ಮ ತಿನ್ಪುನಾರು, ಮೀನು ತಿನ್ನಿರು ಮೀನು. ಮೀನು. ಮಂತ ಎಂಕ್ಲು ರಾರಸ್ ಸ್ಪೆಷಲ್ ಚಾರ್ಕೋಲ್ ಬಾಕಿ ದಾಕಲ್ ಒಂಜಿ ಮೀನು. Oh, menu. ಇನ್ನು ಮೀನು ಅಲ್ಕಿ ಸೇರ್ತದೆ. ಅಲ್ನಾದ ಉಪ್ಪುನಿ ಒಂದು ಒಂಜಿ ಅಲ್ನಾದ ಒಂದು. ಅಲ್ಲಾದಾರ. ಒಂದು ಅಲ್ನಾದ ಮಾತಾಡ್ಲ ಬಲ್ಲಿ ತಿನ್ಲಿ. ಸಾಯ್ಬೇರಿ ಸಪೋರ್ಟ್. ಓಕೆ, ಈಗ ಬತ್ತಿ ಬರೋದು ಎಂಚುಂಡು ತಿನ್ಪ. ಪ್ರೋಟೀನ್ ಮಿಲ್ಕ್ ಶೇಕ್ ಒಂದುಂಡು, ಯಾ. 90 ಎಮ್ ಎಲ್ ಆದ ಏತು ಬಡಿ ವರ್ಡ್. 90 ಎಮ್ ಎಲ್. ಮೂಜಿ ಮೂಜಿ ಸ್ಪೂನ್. ಜೋರು ಬುಲ್ತದ 4 ಸ್ಪೂನ್ ಮಾಡು, ಜೋರು ಬುಲ್ತ 4 ಸ್ಪೂನ್ ವಾಡಿಗೆ. 90. ಜಪ್ಪಡಾಂಡ 5 ಸ್ಪೂನ್ ವಾಡು. ಸಾಯಿಬೇರು ಉಪ್ಪಳದವರಿಗೆ ನಮ್ಮ ಬಾರ್ಡರೇ ಸರಿ. ಇದು ತುಳು ಬಾಪುಂಡು, ಕನ್ನಡ ಬಾಪುಂಡು, ಮಲಯಾಳಿ ಬಾಪುಂಡು, ಮಾರ ಭಾರಿ ಖುಷಿ ಆಯ್ತು. ಖಾಲಿ ಒಂಜಿ ಶೋರ್ಮ ತಿನ್ಪುನಾರು ಸೈಡ್ ಫಿಶ್ ವೈರ್ ಅಂದ. ಸಾಯ್ಬೇರು ಅಂತ ಖುಷಿ ಅಂದಿರಿ. ಇದು ಸೀ ಬ್ರೀನ್ ಪಂಡರ ಸೀ ಬ್ರಾಸ್. ಎಡ್ಡೆ ಆಪುಂಡು. ಸೀ ಬ್ರೀನ್. ಎಡ್ಡೆ ಆಪುಂಡು. ಶರ್ಮ ಬರ್ತದೆ, ಶರ್ಮ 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 ತಿನ್ಲೆಪ್ಪ. ಓಪನ್ ಮನ್ಪೇರು ಎಂಚ ಉಂಡು. ಗ್ರೇಸ್ ಪೇಪರ್ ಗೊತ್ತಿದೆ. Juicy juicy. ಆ್ಯಕ್ಚುಲಿ ಊರ್ದ ಶೋರ್ಮದ ಒಂಜಿ ರೋಲ್ ಉಂಡದೆ ಡಿಫ್ರೆಂಟ್ ಮುಲ್ತ ಬೇರೆ. ಒಂದು ಅರಬಿಕ್ ಸ್ಟೈಲ್ ಸೂಪರ್ ಉಂಡು, ಸೂಪರ್. ಮೀನು ಬತ್ತನ ಮೀನು ತುಲೆ ಎಂಚ ಉಂಡು ಉಂಡು. ಓ ಮೀನು ಸೀ ಬ್ರೀಮ್ ಎಂಚ ಸ್ಟಾರ್ಟ್ ಮಂಪ್ಲೆ. ಸ್ಟಾರ್ಟ್ ಮನ್ಪುನಿ. ಕುಬ್ಬುಸ್ಲ ಬತ್ತಂಡು. ಸೀ ಬ್ರೀನ್. ಸೀ ಬ್ರೀಮ್ ಮೀನು ತಿನ್ನೋದಿಲ್ಲ ಗಾಯ್ಸ್. ಒಕ್ಕುದು ಒಕ್ಕುದು ಮಂಡೆನ ಕಟ್ ಮಂತೀರು ಫಸ್ಟ್. ನಾನು ಬಾಯಿ ನೀರು ಬಂದಿದೆ. ನೀರು ಅಲ್ಲ, ನೀರು ದೋಸೆ, ನೀರು ದೋಸೆ ಬರ್ತದೆ. ತಿಂತು ಮನ್ಲೆ ಎಂಚಂಡು. ಫಸ್ಟ್ ಒಂದು ಮಸಾಲೆ ಇರ್ತದೆ. ನೀರು ದೋಸೆ, ರೌಂಡ್ ದೋಸೆ. ಅದು ಅಪ್ಪಂಗ ಇದು ದಿನ. ಅದೇ. ಇದು ಭಯಂಕರ ಮೇಲೆ ಭಾರಿ. ಐತೊಟ್ಟಿ ಗಂಜಿ ಮಲಬಾರ್ ದೋಸೆ. ಮಲಬಾರ್ ನೀರು ದೋಸೆನಾ? ಮಲಬಾರ್ ದೋಸೆನೆ, ನೀರು ದೋಸೆನೆ, but Malabar dosa. Same design. ಹಾ. Same same but different. But different. Okay, ಇಲ್ಲಿ ಚಾರ್ಮ ಮಂದಿ ತಿಂತಾರೆ. ಹ್ಞೂ ಹ್ಞೂ. ಕೂತಿ ಕುಟ್ಟಿ ಕುಟ್ಟಿ ನಮ್ಮ ಕಡೆಯಿಂದ ಕೊಡ್ತೀವಿ ಅಲ್ಲ. ಚಪ್ರ ಮಾಸದೆ ತಂದು. ಹಾಂ, ಹುಳಿ ಹುರಿ ಪಡ. ಬೆಚ್ಚುಂಡು ಮಸ್ತ್, ಕೈಗೆ ಬೆಚ್ಚ ಆಗುದುಂಟು. ಹಾಂ, ಇಲ್ಲೇ. ಇಂಚ. ಫ್ರೆಶ್ ಉಂಟು ಯಾವಾಗ. ಮೀನು ಫ್ರೆಶ್ ಉಂಡಾ ಗೈಸ್? ಮೀನು ಫ್ರೆಶ್ ಉಂಡಿಗೆ, ಮಸಾಲೆ ಎಡ್ಡೆ ಉಂಡಿಗೆ. ಬೊಕ್ಕ ಜಿಂಕ ಚಟ್ನಿ ಒಯ್ದು, ಚಟ್ನಿ ಚಟ್ನಿ ಒಯ್ದು, ಚಟ್ನಿ ಹತ್ತು minus. Mayonnaise, hummus, garlic mayonnaise, chutney. Green chutney. Nitin ಬಾಯಿನ ಬಾತ ತಿಂದುಲ ಮಾರೆ, ಇಂಕ ಬಂಜಿ ಬಾಯಿ ನೀರು ಬೋನು. ಅಲ್ಲ, ಬರ್ತದ ಅತ್ತ. ಚಾರ್ಕೋಲ್ ಬೇಕಂದ್ರೆ ರಾರ ಸ್ಪೆಷಲ್ ಚಾರ್ಕೋಲ್ ಸಾಯ್ಬರೆ. ಎರಡು ಬಾತಿರ್ಲಿ ಅಲ್ಲ. ಊರ್ದಾರ. ಊರ್ದಾರೆ. ಬಲ್ಲೆ ಉಪ್ಪಳನ. ಉಪ್ಪಳ, ಉಪ್ಪಳ. ಉಪ್ಪಳದಾರ. ಉಪ್ಪಳ, ಉಪ್ಪಳ ಬಾಯಾರ್. ಬಾಯಾರ ಒಳ್ಳೆ ಎಂಗ್ಲ ಗೊತ್ತದ. ಉಪ್ಪಳದ ಬಾಯಾರ ತಕ್ಲ. ನಿಕ್ಲೆಗ್ಯಾ. ಓಕೆ, ನಾನು ನಮ್ಮ ಬ್ಯಾಟಿಂಗ್ ಬಂದ್ವಾ. ನೈಸ್ ಚಾರ್ಕೋಲ್ ಬತ್ತುಂಡು ರಾರಾಸ್ತ ಸ್ಪೆಷಲ್ಗೆ ತೂಕ ಎಂಚ. ಸ್ಪೆಷಲ್. ಹಾಂ. ತಿಂದು ತೂಳ ಎಂಚ. ತಿಂದ ತೋಳು ಎಂಚ ಸೇರೆ. ಅದೇ ಇದು ಇದೆಲ್ಲ ಬ್ಯಾಟಿಂಗ್ ಮಂಪಡ ಇಲ್ಲ ಗೈಸ್, ಬೆಚ್ಚ ಉಂಡು. ಅದೇ ಉಂಟು. ತಿನ್ನಗ ರಾಮನ್ನಗ. ಭಾರಿ ಬೆಚ್ಚ ಉಂಡು, ಭಾರಿ ಬೆಚ್ಚ ಉಂಡು. ಒಂದು ಬಿಸಿ. ಹಾಂ. ಇವತ್ತು thank you ಟಕ್ಕರೆ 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 thank you ಟಕ್ಕರೆ ಟಕ್ಕರೆ. Charcoal. Okay, ತಿನ್ಕ ಬೊಕ್ಕ ದಿಕ್ಕೋ ನಿಕ್ಲಿ ಬಾಯ್. ನೀರು ದೋಸೆ. ಟೇಸ್ಟ್ ಬಂದು ತೂಕ ರಾರಸ್ ಚಾರ್ಕೋಲ್ ಎಂಚ ಉಂಡು. ಓಕೆ, ಎಡ್ಡೆ. ಚಾರ್ಕೋಲ್. ಎಡ್ಡೆ ಬೇಯ್ದುಂಡು. ಅಂಚಿನ ಐಕೊಂಜಿ ಮುರ್ಕಾರೆ. ಅರ್ಧ ಅರ್ಧ. ಮಯೂನಸ್ ಮುರ್ಕಾಗ ಸಮೋಸ್ ಸಮೋಸ್ ಎಂಚ ಉಂಡು. ಹಾಂ. ಚಿಕ್ಕ ಪೀಸ್. ಬೆಚ್ಚ ಬೆಚ್ಚ ಚಾರ್ಕೋಲ್ ಎಂಚು ಉಂಟು, ಅಂಚೆ ಉಂಟು. ಓಕೆ, ಬಕರಿಂಗ. Charcoal. Super. Juice. Juice ದಾರ. Fresh milk tea ಉಂಡು. ಉಂಡು. ಎಂಕ. ಉಂಟು ಇರೆ. ಹಾಂ, juice avocado, mango, pineapple, watermelon, orange, pomegranate. ಇದು ಫ್ರೆಶ್ ಮಿಲ್ಕ್ ఉన్నది, కొంచెం ಕಮ್ಮಿ ಶುಗರ್ ಆವೆ. ಕಮ್ಮಿ ಶುಗರ್. ಅದೇ. ರಡ್ಡು ಮಂದಿ. Lemon tea, lemon juice. ಚಾ ರಡ್ಡು ಯಾರು ಚಾ ಬೈರು ಮಾರೆ. ಹಾಂ, ಲೆಮನ್ ಟೀಯಾ, lemon tea. So ರಡ್ಡು fresh milk ಕಮ್ಮಿ ಶುಗರ್. ಓಕೆ, ಇರೆ. ಚಿಕ್ಕು ಜ್ಯೂಸ್ ಉಂಟಾ? ಚಿಕ್ಕ ಜ್ಯೂಸ್ ಉಂಟು. ಓಕೆ. ಚಿಕ್ಕು ಜ್ಯೂಸ್ ಎನ್ನ ಫೇವ್ರೇಟ್. ಅಂದೆ ಮುಂದೆ ಚಿಕ್ಕ ಸೈಜ್. ಓಕೆ, ಮಾತ ಬಂತ, ಆರ್ಡರ್ ಬಂತ, ನಾನು ತಿನ್ಪುನ ಮಾತವಾಗಿ ಬಗದಿಗೋ. ಚಿಕನ್ ಜ್ಯೂಸ್. Guys, ಚಾರ್ಕೋಲ್ದ ಪೆಟ್ಟು ಬಗಿನ ಕೂಡಲೇ ಬತ್ತು ನಮ್ಮ ಫೇವ್ರೇಟ್ ಚಿಕ್ಕು ಜ್ಯೂಸ್. ಗ್ಲಾಸ್ ಮಲ್ಲ ಪರ್ವತ ಉಂಟು. ಒಂದು ಸಿಪ್ ಪರ್ಲೆ and let us know how is it. ಏರ್ಡ್. ಇಲ್ಲ ಕೈತ ವೆಂಕಪಾಸ್ನ ವೆಂಕಪಾಸ್ನ ತೋಟದ ಮಲ್ಲ ಚಿಕ್ಕದ ಮರ ಉಂಟು. Venkappa master. Venkappa. Venkappa master. ಅಲ್ದ ಚುಕ್ಕಲ ಕರೆ. ಪೊಟ್ಲಸ್ Super. Joke. ಸಖತ್ತಾಗಿದೆ. ರಾತ್ರಿದ ಒಣಸದ ಬೆಟ್ಟ ಆಂಡ್ ಸೀದಾ ಇಲ್ಲಬೋದು ಮಗುರುನಿ. ಸೊ ನಿಕ್ಲು ಬರೀ ಅಲ್ರಾಸ್ ರೆಸ್ಟೋರೆಂಟ್ ಅಲ್ನಾದ ಒನ್ ಭಾಳ ಶೋಕ್ ಆಯ್ತು, ಭಾಳ ಶೋಕ್ ಇತ್ತು ನೋಡು. ಎಂಜ? ಎಂಗ್ಲನಾ? ಹ್ಯಾಪಿಯಾ? ಹಾಂ, ಎಡ್ಡೆ ತಿಂಡಿ. ನಾನು ವೇಣುಪತ ಮತ್ತೆ ಡೆಲಿವರಿ. ಒಂದೇ. ಉಂಡು ಅವು ಒಂಜಿ ಪನ್ಲೆ, ಎಂಚ ಇತ್ತು ಒಣಸು? ಎಡ್ಡೆ ತಿಂಡಿ, ಎಡ್ಡೆ. ಭಾಳ ಶೋಕ್ ಇತ್ತು ನನಗೆ. ಇಂಚ ಶೋ ಶೋ ದೆಮ್. ರಾರಾಗ. ಇಂಚ ಬಿತ್ತು. ರಾರ ರಾರ ರಾರಗೆ ಬಾರ. ಬಾರಾಗ ಬಾರ. ಓ I ಬಾಯಿಂಗ ಒಂದು ಉಲ್ಲೆ. ನಿದ್ರೆ, ನೆಕ್ಸ್ಟ್ ನಿದ್ರೆ ಟೈಮ್. ಓಕೆ, ರಾರಾ ಟಾಟಾ. ಇತ್ತ ಖುಷಿ ಬಾರಿ ಬಿದೆ ಗೊತ್ತಾ ಖುಷಿ. ಸೇಮ್ ಸ್ಲೀಪಿಂಗ್. ಬೈ, ನಾನು ಸೀದಾ ಇಲ್ಲಡೆ ಹೋಗ್ಬನಿ. ಬೈ. ನಿಖಿಲ್ ಅಂಚಿ. ಬಾಯ್. ದೀಕ್ಷಿತ್ ನಾ. ಸಾರಿ. ಇಂದು. ಬಾಯ್, ಈಗ you bye. You bye. Bye bye. You bye. You bye. Take this care. Bye bye. Take this care. ಎಂಗ್ಲ ರೂಟ್ ಬೇತೆ ಎಂಗ್ಲ ಬಾರ್ ಬಾಯ್. ಅಜ್ಜರ್ ಬಾರಿ ಫೇಮಸ್ ಆಗಿರ್ ಮಾರ. ಸೊ ಉಪ್ಪಲದ ಅಜ್ಜರಿಗೆ ಒಂದು ಲೈಕ್ ಕೊರ್ಲೆ ಮಾತಿರಲ್ಲ ಸಾಯ್ಬೇರಿಗೆ. ಉಪ್ಪಲದ ಸಾಹೇಬ ಲೈಕ್ ಕೊಟ್ಟು ಎಂಕ್ ಮುಂದಿನ ಪಯಣ ಇಲ್ಲಡೆ. ಗಾಯ್ಸ್, ಗಂಟೆ ಪದ್ದಡರ ಅಂಡ್ ಇಂಥ ದಿನ ಆಯ್ತದ ರಾತ್ರಿ. ಪದ್ರಡರ ತೋಷ್ ಪೈನ್. ಆಯ್ತಾದ ರಾತ್ರಿ ಅದು ಸೋಮವಾರದ ಕಾಂಡೆ ಶುರು ಆಂಡ್ ನಿದ್ರೆ ಬರ್ಕೊಂಡು ಎಲ್ಲ ಆಫೀಸ್ದ ಕಾರ್ಯಕ್ರಮ, ಅದೇ ರಾಗ, ಅದೇ ಹಾಡು ಎಲ್ಲ. ನಾನು ರೂಮ್ ಹೋಗ್ಬೋದು ಜವನ ಎರಡು ಮೂರು ಎರಡು ಬಾತ್ರಕ. ಈ ಬ್ಲಾಗ್ ಕಂಟಿನ್ಯೂ ಮಾಡುವ. ಬಾಯ್.